ನಮಸ್ತೆ ಗೈಸ್, ಉಡಲ್ ದಿಂಜಿನ ಸೊಲ್ಮೆಲು. ಅಂಚನೆ ಎಂಚ ಉಲ್ಲರ್ ಗೈಸ್ ಪಂಡ ಮಸ್ತ್ ಇತ್ತೆ ಗ್ಯಾಪ್ ಗ್ಯಾಪ್ ಆವೊಂದುಂಡು. ವೀಡಿಯೋ ಪಾಡ್ರಲ, ವೀಡಿಯೋ ಪಾಡ್ರಲ ಅವೊಂದಿಜ್ಜಿ. ಪಂಡ ಮೋಡಾಂಡ ನೆಟ್ವರ್ಕ್ ತಿಕ್ಕುಜಿ, ಅವೇ ಪ್ರಾಬ್ಲಮ್. ಪೇಟೆ ಪೋದು ಹಸ್ಬೆಂಡ್ ವೀಡಿಯೋಸ್ ಪಾಡೊಂದು ಬರ್ಪಿನಿ. ಅಂಚಾದಿಪ್ಪುನಗ ನಿಕ್ಲೆ video full video ತೂದು ಸಪೋರ್ಟ್ ಮಲ್ಪುಲೆ ಗೈಸ್. ಇಂಚನೆ ಎಡ್ಡೆಡ್ಡೆ ಇನ್ಫಾರ್ಮೇಷನ್ ವೀಡಿಯೋ ಕೊರೊಂದಿಪ್ಪೆ. ಅಂಚನೆ ವೀಡಿಯೋ ತೂವೊಂದಿಪ್ಪುಲೆ, ಲೈಕ್ ಕೊರೊಂದಿಪ್ಪುಲೆ, ಸಪೋರ್ಟ್ ಮಲ್ಪೊಂದಿಪ್ಪುಲೆ ಗೈಸ್. ನಿಕ್ಲೆನ ಸಪೋರ್ಟ್ ಏಪಲ ಇಂಪಾರ್ಟೆಂಟ್ ಆದಿಪ್ಪುಂಡು. ಸಪೋರ್ಟ್ ಮಲ್ತಾರ ಎಂಕ್ಲೆಗ್ಲ ಎಡ್ಡೆಡ್ಡೆ ವೀಡಿಯೋ ಪಾಡ್ರೆ ಮಸ್ತ್ ಖುಷಿ ಆಪುಂಡು. ಸಪೋರ್ಟ್ ಮಲ್ಪುವರೆ ಎಂಕ್ಲೆಗ್ ವೀಡಿಯೋ ತೂದು ಉಂದು ಅದು. ಇನಿತ ವಿಷಯ ದಾದ ಪಂಡ, ದಾದ ವೀಡಿಯೋ ಪಂಡ, ಇತ್ತೆ ಪೂಜೆ ಪೂರ ಬರೋಂದುಂಡು ಗೈಸ್. ಮತ್ತೆ ಪೂಜೆ ಸಾಮಗ್ರಿ ಪಾತ್ರೆಲು ಪೂರ ಇಪ್ಪುವ. ಕಂಚಿದ ಬಟ್ಟಲು ಬೊಕ್ಕ ಬೊಳ್ಳಿದ ಲೋಟ ಐನ್ ಪೂರ ಎಂಚ ದೆಕ್ಕುನು ಇಲ್ಲಡೆ ಸುಲಭವಾದುಂಡು, ದಾದ ಬೋಡು ಪಂಡುದು ತೂಕ ಗೈಸ್. ದಾಯೆ ಪಂಡ ಇತ್ತೆ ಕಂಚಿದ ಬಟ್ಟಲಾಡ್, ಕಂಚಿದ ಲೋಟ, ಅಂಚನೆ ಕಂಚಿದ ಚೊಂಬು, ದೇವೆರ್ ಈನಾಡ್ ಭೂತದ ಐಕ್ ಗಿಂಡೆ ಪೂರ ಇಪ್ಪುಂಡು. ಐನ್ ಕ್ಲೀನ್ ಮಲ್ಪುನ ಮಡಿ ತೋಜೊಡು. ನಮನ ಏನಲ ಪೂಜೆ ಸಾಮಗ್ರಿ ಕಪ್ಪಾರ ಬಲ್ಲಿ ಏಪಲ. ಮಡಿ ಇತ್ತುಂಡ ನಮಕ್ಲ ಎಡ್ಡೆ. ಪಂಡ ಮಸ್ತ್ ಕ್ಲೀನ್ ಮಲ್ತ್ಲಕನೆ ಪಾತ್ರ ಲಾಯ್ಕ್ ಉಂತುಂಡು. ಕಂಚಿದ ಇಜ್ಜಿಂಡ ಕಪ್ಪೆ ಆಪುಂಡು. ಯಾನ್ ಒಂಜಿ ಕಂಚಿದ ಬಟ್ಟಲ್ ನಿಕ್ಲೆ ದೆಕ್ಕ್ ತೋಜಾದ. ಅವು ಎಂಚ ಇತ್ತುಂಡು, ಅದಕ್ಕೆ ಎಂಚ ಆಪುಂಡ್ಲ ಪನ್ಪೆನ್ ಗೈಸ್. ಎನ್ನ ಮಗನೊಂಜಿ ಕಿರಿಕಿರಿ ಮೂಲು. ಅಂಗನವಾಡಿ ಪೋರದು ವೀಡಿಯೋ ಮಲ್ತ್ ನಾಯನೇ ಸೌಂಡ್ ಆಪುಂಡು. ಅಂಗನವಾಡಿ ಪೋಪುನ ಪೊರ್ತು ಆತುಜಿ. ಆಯನ ಮೂಲು ವೀಡಿಯೋ ಮನ್ಪರೆ ಬುಡುಂದು ಜಾನನೇ ಕೇನೊಂದುಂಡು. ಜೋಕ್ಲೆನ್ ಏತ್ ಕಂಟ್ರೋಲ್ ಮನ್ಪರೆಲ ಆಪುಜಿ. ವೀಡಿಯೋಗ್ ವಾಯ್ಸ್ ಕೊರೊಚಿ ಪನ್ನಗ ಕಿನ್ನಿ ಕಿನ್ನಿ ಜೋಕ್ಲೆಗ್ ಗೊತ್ತಾಪುಜಿ. ದಾಯೆ ಪಂಡ ನಮ್ಮನೆ ಸುಧಾರ್ತಕ್ಕ ನೋಡಾಪುಂಡು. ಆಯನ ಬಾಸೆಡ್ ಏನನ ಪನೊಂದುಲ್ಲೆ, ಎಂಕ್ ನೆರೊಂದುಲ್ಲೆನ ಏನನ ಗೊತ್ತುಜ್ಜಿ. ಅಂಚದ್ ಏನ ಪೂರ ಬೋಡು ಐಕ್ಂದ್. ಕಂಚಿದ ಬಟ್ಟಲ್, ಕಂಚಿ ಚೊಂಬು, ಕಂಚಿ ಲೋಟ ದೆಕ್ಕರೆ ಏನ ಪೂರ ಬೋಡುಂದು ತೂವೊಂದು ಐಕ್ ತೂವೊಂದು ಬರ್ಕ ಗೈಸ್. ಅಂಚನೆ ಈ ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ, ಸಬ್ಸ್ಕ್ರೈಬ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಅಂಚನೆ ಸಪೋರ್ಟ್ ಮಲ್ಪುಲೆ ಗೈಸ್. ಗೈಸ್, ಒಂದು ಕಂಚಿದ ಬಟ್ಟಲ್ ಇತ್ತೆ ಕ್ಲೀನ್ ಮಲ್ಪುಡ್ದು ಇಂಚಿ ಉಂಡಿತ್ತೆ. ಕ್ಲೀನ್ಲ ಮಲ್ದು ಜನ ಇಂಚ ಕಪ್ಪು ಕಪ್ಪು ಉಂಡುತ್ತಲೆ. ಈತ್ ಗಲೀಜು ಉಂಡತೆ. ಐಕ್ ದಾದ ಪೂರ ಬೋಡು ಪಂಡ, ಉಪ್ಪು, ಶೈನಿಂಗ್ ಉಪ್ಪು, ಅಂಚನೆ ಸೋಡದ ಪೊಡಿ, ಲಿಂಬೆದ ಒಂಜಿ ಪಾಕ ತುಂಡು. ಇತ್ತೆ ಲಾಯ್ಕ್ ನೀರು ಬನಲೆಡ್ ಕೊದ್ಯರ ದೀಕ. ಉಪ್ಪುಂದು ಪೂರ ಪಾಡ್ದು ಕೊದ್ಯೊಡೆತು ನಡುಟು ಉಂದೆನ್ ಪಾಡ್ದು ಬುಂಡಾಂಡ್. ನೀರು ದಿಯೆ. ಮೂಲು ಉಪ್ಪು, ಸೋಡದ ಪುಡಿ, ಲಿಂಬೆದ ಪುಡಿ. నేను తినైతే జ్యూస్ తెప్పుగా. ಲಾಯ್ಕರ ಒಡ್ಡೆಟ್ಟೆ ಒಂದು 10 ನಿಮಿಷ ಬುಡ್ಕ. ನೆಕ್ಸ್ಟ್ ಇತ್ತೆ ಈನೋ, ಈನೋ ಪಾಡೊಂದಿಲ್ಲ. ಒಂಜಿ ಅರ್ಧ ಇತ್ತನೆ ಈನೋ. ನೆಟ್ ಪಾಡ್ದು ಉಡ್ಕ. ನೆಟ್ ಮುರ್ಕಿನಾತ್ ನಮ್ಮ ಬನಲ ನೀರು ದೆತ್ತೊನೊಡಾಪುಂಡು. ನೆಟ್ ಒಂದೆಲ ಆಯ್ಕೆ ಕ್ಲೀನ್ ಆವೊಂದು ಇಪ್ಪಡು. ಅಂಚನೆ 10 ನಿಮಿಷ, ಅರ್ಧ ಗಂಟೆ ಇಂಚನೆ ಬುಡೊಡಾಪುಂಡು. ಕ್ಲೀನ್ ಆದ್ ಬರ್ಪುಂಡು. ಇಜ್ಜಿಂಡ ಅವು ಜಿಡ್ಡು ಜಿಡ್ಡು ಇತ್ತಿನ ಬುಡ್ಪುಜಿ. ಬೊಕ್ಕ ದಾದ ಮಲ್ಪುಂಡು ಬೊಕ್ಕ ಪನ್ಪೆಗೆ ಇತ್ತೆ. ಲಾಯ್ಕ್ ನೆಟ್ ಒಂಜಿ ಅರ್ಧ ಗಂಟೆ ಇಜ್ಜಿಂಡ ಒಂಜಿ ಗಂಟೆ ಇಪ್ಪಡು ಇಂಚನೆ, ಕ್ಲೀನ್ ಆವಡತ್ತ. ಉಪ್ಪುಗು ಆತ್ ಪವರ್ ಉಂಡು. ಉಪ್ಪುಗು, ಸೋಡದ ಪೊಡಿ, ಲಿಂಬೆದ ಪುಳಿಕ್, ಅಂಚನೆ ಈನೋಗು ಲಾಯ್ಕ್ ಕುದಿ ಬರೊಂದುಂಡು. ಅಂಚ ಇನಿ ಅಪ್ಪೆಗ್ ಈ ನಮ್ನಿ ಅಲಂಕಾರ ಮಲ್ದೆರ್ ಎನ್ನ ಹಸ್ಬೆಂಡ್. ಎಂಚ ಆತುಂದು ಕಮೆಂಟ್ ತೆರಿಪಲೆ. ತೂಲೆ, ಪೂ ಪೂರ ದೀದ್ ಡೈಲಿ ದೇವೆರೆ ಪೂ ದೀಪೆರ್. ಕ್ಲೀನ್ ಮಲ್ತುದು ಪೂ ದೀದ್ ಬುಡ್ ಕಾಂಡೆ ಮೀದ್ ದೇವೆರೆ ಪೂ ದೀದ್ ಪೋಪೆರ್. ಅಲಂಕಾರ ಮಲ್ತುದು ಡೈಲಿ ಇಂಚನೆ ಪೂ ಪೂರ ದೀದ್ ಪೋಪೆರ್. ಮಾಂತೆರೆಗ್ಲ ದೇವೆರ್ ಎಡ್ಡೆ ಮಲ್ಪುರು. ಅಂಚನೆ ಐಸ್ರ ಆರೋಗ್ಯ ಕೊರ್ದು ದೇವೆರ್ ಕಾಪಾಡೊಂದು ನೆಟ್ಟೊನ್ಬೆ ದೇವೆರೆ. ಗಂಟೆ ಬುಡಿ ಬೊಕ ಇಂದೆ ಸಾಧಾರಣ ಕ್ಲೀನ್ ಆಂಡ್. ಜಿಡ್ಡು ಪೂರ ಪೋಂಡು ಸಾಧಾರಣ. ಇತ್ತೆ ಪುನ್ಕೆದ ಪುಳಿ ಪಾಡ್ದ್ ದೆಕ್ಕೊಡು. ಸಬ್ಬಿನೆಲ ಪುನ್ಕೆದ ಪುಳಿ ಪಾಡ್ದಿತ್ತೆ ಕ್ಲೀನ್ ಮಲ್ತ್ ದೆಕ್ಕೊಂದು ಬರ್ಕ ಗೈಸ್. ಸಬ್ಬಿನಲ ಪುನ್ಕೆದ ಪುಳಿಲ ಎಂಚ ಬರ್ಪು ತೂಕ. ನೆಟೆ ಪೂರ ಸೈಡ್ ಪೂರ ಜಿಡ್ಡು ಪೂರ ಇತ್ತಿನತೆ. ಆಕಡೆ ದಾಲ ತೋಜೊಂದು ಇಜ್ಜಿ. ಸಬಿನಗ್ಲಂಚನೆ ಉಪ್ಪು ಪಾಡ್ದು ಉಪ್ಪು ಪಾಡಪ್ಪುಂಡು. ಸಬಿನ ಪಾಡ್ನಗ ಉಪ್ಪು ಪಾಡ್ದು ದೆಕ್ಕೊಡು, ಅದಕ್ಕೆ ಪುಳಿ ಪಾಡ್ದು ದೆಕ್ಕೊಡು. ಕ್ಲೀನ್ ಅಪ್ ಮಡಿ ಆಪುಂಡು. ಓಲತಿ ದೇವಸ್ಥಾನದ ಗಿಂಡ್ಯಾಡ್ ದೆಕ್ಕರ ಪುಳಿ ಬೆಸ್ಟ್, ಪುನ್ಕೆದ ಪುಳಿ. ಅಂಚನೆ ಉಪ್ಪು, ಸಬಿನ, ಪುನ್ಕೆದ ಪುಳಿ ಈ ತಿತ್ತುಂಡ ನಮ್ಮನ ಪೂಜೆದ ಪಾತ್ರೆ ಕ್ಲೀನ್ ಆಪುಂಡು ಗೈಸ್. ಮಸ್ತ್ ಜಿಡ್ಡಿತ್ತಿನ ಪೂರ ಪೋತುಂಡು. ನನ ಆತು ಬಂಗಿಜ್ಜಿ ಕ್ಲೀನ್ ಮಲ್ಪರ. ಉಪ್ಪು ಸಬಿನಲ ಪಾಡ್ದಿತ್ತೆ, ಜಿಡ್ಡು ಲಾಯ್ಕ್ ಬುಡೋಡು ನಮಕ. ಉಪ್ಪು ನೀರು ಪೂರ ಪಾಡ್ದಿಪ್ಪದ. ಉಪ್ಪು ಅಂಚನೆ ಸೋಡದ ಪೊಡಿ ಈನೋ ಪೂರ, ಅಂಚನೆ ಲಿಂಬೆದ ಪುಳಿ. ನಮ್ಗೆ ಮಸ್ತ್ ಕಂಚಿದ ಪಾತ್ರೆ ಇತ್ತಿನ ಗಮ್ಮತ್ತು ಪೊರ್ತು ಬುಡೋಡು ಆಪುಂಡು. ಯಾನ್ ಒಂತೆ ಪೊರ್ತು ಬುಡಿಯೆ ಆಂಡಲ ಜಿಡ್ಡು ನೆಟ ಸೈಡ್ ಕಡೆ ತೋಜನ ಫುಲ್ಲು ಜಿಡ್ಡು ಇತ್ತಿನತ, ಆ ಪೂರ ಕ್ಲೀನ್ ಆದ್ ಪೋರ್ತುಂಡು. ಇತ್ತೆ ಉಪ್ಪುಲ ಅಂಚಿನ ಸಬಿನಲ, ಲಾಸ್ಟ್ಗೆ ಲಿಂಬೆದ ಪುಳಿ, ಲಿಂಬೆ ಸಾರಿ, ಪುನ್ಕಿದ ಪುಳಿ ಬರ್ದು ಹೊರ ದೆಕ್ಕೊಡು. ಕ್ಲೀನ್ ಮಲ್ತದು ಮಡಿ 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 ಆಪುಂಡು. ಫಲ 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 ಎಂಚ ಪನ್ಪುಂಡು ಅಂಚನೆ ಇಪ್ಪುಂಡು. ಕಂಚಿದ ಬಟ್ಟಲು ತೆಪ್ಪುಡ್ಲ ಆಪುಂಡು. ಇಂಚ ಒಂಜಿ ಸರ್ಗೆದ ಬ್ರೆಸ್ ಇತ್ತಿನ ಎಟ್ಲ ಆಪುಂಡು. ಏನ್ ತೋಜರಗೋಸ್ಕರ ನಿಗ್ಲೆಗ್ ಮುಲ್ಪ ತೋಜಪೋಂದುಲ್ಲೆ. ಉಂದು ಎನ್ನ ಮಾಮುನ ಕಂಚಿದ ಬಟ್ಟಲ್ಗೆ ಪಂಡ ನೆಟ್ಟ ವನಸ್ ಪೂರ ಮಲ್ತೊಂದು ಇತ್ತಿನ್ಗೆ. ಕಂಚಿದ ಬಟ್ಟಲ್ ವನಸ್ ಮಲ್ತು ನೆಡ್ಡೆಗೆ. ಬೊಕ್ಕ ಕಂಚಿದ ಚೊಂಬು, ಅಂಚನೆ ಕಂಚಿದ ಕಡ್ಡೆ ಪೂರ ಇತ್ತು ನೆಡ್ಡೆಗೆ ಇಲ್ಲಾಡು. ನೆಕ್ಕೆ ಏತ್ ವರ್ಷ ಆಂಡ್ ಗೊತ್ತುಜ್ಜಿ ಎಂಕ್. ಬಟ್ಟಲ್ಗ್ ಪಂಡ ಫುಲ್ಲು ದಪ್ಪಲ್ ಉಂಡು, ಶೋಕುಂಡು ಬಟ್ಟಲ್. ನೆಟ್ಟ ವನಸ್ ಮಲ್ತೊಂದು ಇತ್ತಿನ್ಗೆ ನಮ್ಮ ಮಾಮು. ಪನ್ಪೇರು ಕಂಚಿದ ಬಟ್ಟಲ್ಡ್ ಕಂಚಿದ ಚೊಂಬು ನೀರು ಪೂರ ಪರ್ಂಡ ನಮಕ್ ಪಂಡ ಸೀಕ್ ಪೂರ ಸ್ಟಾರ್ಟ್ ಆಪುಜಿ. ಎಂಕ್ ಅಂದ ಸುಲ್ಲಂದ್ ಗೊತ್ತುಜ್ಜಿ, ಪನ್ಪೇರು ಅಂಚ. ಕ್ಲೀನ್ ಮಲ್ತಾರ್ಪ ನೀರು ಪಾಡ್ದು. ದುಂಬುರ್ದು ಕ್ಲೀನ್ ಆಂಡ್ ಬಟ್ಟಲ್ ತುಲಿಂಚ ಉಂಡು. ಪಂಡಂದು ಮಸ್ತ್ ವರ್ಷ ಉಂಡು. ಬಟ್ಟಲ್ ದಪ್ಪಲ ಉಂಡು ತುಲಿ ತುಲಿ. ಈತ್ ಮಡಿ ಆಂಡು. ಫಸ್ಟ್ ತೋಜೊಂಡ ಪೂರ ಜಿಡ್ಡು ಬತ್ತದ, ಮನ್ ಜಿಡ್ಡು ಜಿಡ್ಡು ಇತ್ನತ. ಸಾಧಾರಣ ಕ್ಲೀನ್ ಆಂಡ್. ಇಂಚಂಡ ಅಡುಮ್ ಸತ್ತಿ ದೆಕ್ಕೊಂದು ಕ್ಲೀನ್ ಮಲ್ತ ಇತ್ತುಂಡ ಮಡಿ ಮಡಿ ಆಪುಂಡು. ಒರನೆ ನಮಕ್ ಫುಲ್ಲು ಕಪ್ಪು ಕಪ್ಪು ಜಿಡ್ಡು ಆತ್ನ ಒರನೆ ಕ್ಲೀನ್ ಆಪುಂಡು ಪನರೆ ಆಪುಜಿ. ದಾಯೆ ಪಂಡ ಚುಚೂರು ಇತ್ತಿನಂಡ ಒರನೆ ಕ್ಲೀನ್ ಆದ್ ಬರ್ಪುಂಡು. ಉಂದು ಫುಲ್ಲು ಜಿಡ್ಡು ಇತ್ತಿರತ. ಇಂಚನ ರಡ್ಡ್ ಮೂಜಿ ಸರ್ತಿ ಕ್ಲೀನ್ ಮಲ್ತೊಂದು ಬತ್ತುಂಡ ಲಾಯ್ಕ್ ಮಡಿ ಆಪುಂಡು. ಇತ್ತೆ ಪುನ್ಕಿದ ಪುಳಿಟ್ ಕ್ಲೀನ್ ಮಲ್ಪುಗ ಒಂತೆ. ಪುನ್ಕಿದ ಪುಳಿ ಎಂಕಲ್ನ ಇಲ್ಲಡ ಜಾಸ್ತಿ ಪುನ್ಕೆ ಪುಳಿಟ್ ದೆಕ್ಕುನು. ಪುನ್ಕೆದ ಪುಳಿ, ಉಪ್ಪು, ಸಬ್ಬಿನ ಪೂರ ಪಾಡ್ದು. ಉಂದು ದಾದನ ಕಲೆ ಉಂದು ಈ ನನ ಪೋಪುಜ್ಜಿ ಕಲೆಲ. ನಮಕ್ ಜೋಕ್ಲು ಆರ್ಕಮೆ ಅವರ ದೆಪ್ಪುನಂಡ ಕಂಚಿದ ಚೊಂಬು, ಅಂಚಿನ ಕಂಚಿದ ಬಟ್ಟ ಪೂರ ತಿಕ್ ಇತ್ತುಂಡ ಎಡ್ಡೆಗೆ. ಪಂಡ ಕಿನ್ನಿ ಜೋಕ್ಲು ಆರ್ ವನಸ್ ಮಲ್ತುಜನ ಅರ್ಕಮೆ ಪೂರ ದೆಪ್ಪೆರತ ಗೈಸ್. ಇಲ್ಲಾಡ ಬಾಲೆದ ಅರ್ಕಮೆ ದೆತ್ತೊಂದಿಪ್ಪ. ಪಂಡ ವನಸ್ ಮಲ್ಪುಜೆ ಪಂಡದು. ಪಂಡ ಪುಚ್ಚದ ನಾಯಿದ ಅರ್ಕಮೆ ಪೂರ ಬೂರುಂಡುಗೆ ಅಂಚದ ಪನ್ಪೆರ್ ಅಂಚ ಹಿರಿಯಾಕ್ಲು. ಅಂಚ ಅವೇ ಸಂಪ್ರದಾಯ ಎಂಕ್ಲು ಎಂಕುಲ ಮಲ್ತೊಂದು ಬರೋಂದುಲ್ಲ. ಇನ್ನೊಂಚೂರು ಡಿಫ್ರೆಂಟ್ ಆದ್ ವೀಡಿಯೋ ಮಲ್ಪಗ ಪಂಡದು. ಏಪಲ ಕುಕ್ಕಿಂಗ್ ತೂದು ತೂದು ನಿಕ್ಲೆಗ್ಲ ಬೇಜಾರಾದಿಪ್ಪುಂಡು. ಇತ್ತೆ ಬರ್ಸಲ ಪಿದೈ ಪೋರಲ ಒಂದಿಜ್ಜಿ ವೀಡಿಯೋ ಮಲ್ಪೆರೆ. ದೇವಸ್ಥಾನವರು ಪಾರ ಇತ್ತುಂಡು. ಬರ್ಸತ್ತ ಜೋಕ್ಲೆನ್ ಪೂರ ಲೆತ್ತೊಂದು ಪೂರ ಬಂಗನೆ ಒರಿ ಒರಿಯಗ್ ಎಂಚಲ ಆಪುಂಡು ಅಂಚದು. ಇಂದೆನ್ ಪೂರ ಬೊಕ್ಕೊರೆಗ್ಲ ಶೇರ್ ಮಲ್ಪುಲಿ. ದಾಯೆ ಪಂಡ ಗೊತ್ತಿಜ್ಜನಕ್ಲೆಗ್ ಒಂಜಿ ಒಂಜಿ ಅನುಭವ ಆಯಿಲಕ ಆಪುಂಡು. ಗೊತ್ತಿಜ್ಜನಕ್ಲೆಗ್ ಕಡಪುರಿಯರ್ನ ಪುನ್ಕಿದ ಪುಲಿಟ್ಲ ಕ್ಲೀನ್ ಆಪುಂಡ ಅಂದ್ ಡೌಟ್ ಇಪ್ಪುಂಡತ್ತ. ಪುನ್ಕೆದ ಪುಳಿಕ್ ಏತ್ ಪವರ್ ಉಂಡು. ಪುನ್ಕೆದ ಪುಳಿ, ಉಪ್ಪು, ಸೋಡದ ಪೊಡಿ ಪೂರ ಉಂಡತೆ, ಮಿಕ್ಸ್ ಮಲ್ತುಲ್ಲ ದೆಕ್ವರ ಆಪುಂಡು. ಕ್ಲೀನ್ ಆಂಡ್. ತೂಲೆ. ಇಂದು ಇಂಚಿನ ಕಳೆಂದು ಪೋಪುಜೇಟ್ ಏತ್ ದೆಕ್ಕುಂಡಲ. ಪಂಡ ಮಸ್ತ್ ವರ್ಷ ಇಂದಕ್ಕೆ ಕಲೆ ಸ್ಟಾರ್ಟ್ ಆಪುಂಡು. ಇಂಚ ಬಟ್ಟಾಲ್ಡ್ ಪೂರ ಕಂಚಿದ ಪನ್ಪೆರ್ ಅಂಚ ಗೊತ್ತುಜ್ಜಿ. ಗೊತ್ತಿತ್ತ್ಂಡ ಕಮೆಂಟ್ ತೆರಿಪಾಲೆ ಏರ್ಲಂಡಲ. ಎಕಡೆ ತೂನಗ ಆತ್ ಕ್ಲೀನ್ ಇಜ್ಜಂದ್. ಇತ್ತೆ ಕ್ಲೀನ್ ಮಲ್ತೆ ಸಾಧಾರಣ. ಇಂಚಿನ ಎಲ್ಲೆಲ್ ಇಂಚಿನ ಮಲ್ತ್ಂಡ ಫುಲ್ಲು ಮಡಿ ಆಪುಂಡು. ರಡ್ಡ್ ಮೂಜಿ ದಿನ ಇಂಚನೆ ಮಲ್ತೊಂದು ಪೋಡು. ಪಂಡ ಫುಲ್ಲು ಜಿಡ್ಡಿತ್ನತ ಅಂಚಾದ್. ಈ ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪಲೆ ಪ್ಲೀಸ್. ವಿಡಿಯೋ ಫುಲ್ಲು ತೂದು ಸಪೋರ್ಟ್ ಮಲ್ಪಲೆ. ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಲೆ, ಬೊಕ್ಕರೆಗ್ಲ ಶೇರ್ ಮಲ್ಪಲೆ ಗೈಸ್.